ಉಳ್ಳಾಲದ ಪಡಿಬಿಡಾರ ಶ್ರೀ ಚಿರುಂಬ ಭಗವತಿ ಕ್ಷೇತ್ರ, ಶ್ರೀ ಚೀರುಂಬ ಭಗವತಿ ತಿಯಾ ಸಮಾಜ ಸೇವಾ ಸಂಘದ ಮುತಾಲಿಕೆಡು ಕಾಸರಗೋಡುರ್ದು ಮುಲ್ಕಿಮುಟ್ಟ ಉಪ್ಪುನ ಪದ್ನೆನ್ಮ ಭಗವತಿ ಕ್ಷೇತ್ರಗಳಿಗೆ ಉಳಪಡೆಯಿನ ತಿಯಾ ಸಮಾಜ ಬಾಂಧವರಿಗಾದ ಮಾಡೂರು ಶ್ರೀ ಪಾಡಾಂಗರ ಭಗವತಿ ಕ್ಷೇತ್ರದ ಕೈತಲ್ದ ನೀಲಿಪಾಲ್ ಮನೆತನಗೆ ಸೇರಿನ ಕಂಡಡು ತಿಯರೆ ಚೇರ್ಲಿ ಒರಿನಾಳ್ 2026 ಕೆಸರು ಕಂಡಡು ಗೊಬ್ಬುನಂಚಿನ ಕಾರ್ಯಕ್ರಮನು ಕರಿ ಐತಾರ ಕಾಂಡಿರ್ದು ಬಯ್ಯ ಮುಟ್ಟ ಬಾರಿ ಗರ್ದಡು ನಡಪಾಯರು. ಅನ್ವಿತ್ electronics and furnitures the ಮಾಲಕರು ಉದ್ಯಮಿ ಪ್ರಕಾಶ್ ಕಾರ್ಯಕ್ರಮನು ತುಡರು ಬೆಳಗಾದು ಉದಿಪನ ಮಲ್ತೇರು. ಇದು ತೀಯರ ಚೇರಲಿ ಉರಿನಾಳು ಕೊಸಿ ಕಳಿಗನ್ನೆ. ಕೆಸರು ಕಂಡಡು ಜೋಕುಲ್ನ ಒಟ್ಟಿಗೆ ಮಾತಾ ಪ್ರಾಯದಕ್ಕುಲ್ಲ ಭಾಗವಹಿಸಾದು ಗೊಬ್ಬು ನಾವು ತೆಲಿಕೆ ನಲಿಕೆಡು ಪಾಲು ಪಡೆವು ನಾವು ಒಂಜಿ ಎಡ್ಡೆ ಬೇಲೆ, ಎಡ್ಡೆ ವಿಚಾರ ಪಂಡದು ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಅಧ್ಯಕ್ಷರು ಸತೀಶ್ ಕುಂಪಲ ತಿಯರೆ ಚೇರ್ಲಿ ಒರಿನಾಳ್ ಕಾರ್ಯಕ್ರಮಗೂ ಶುಭ ಹಾರೈಸಿಯರು. ಈ ಕಾರ್ಯಕ್ರಮ ವರ್ಷಂ ಪ್ರತಿ ಮಾತ ಮೇಟ್ಲೆ ಯಶಸ್ವಿಯಾದ ಮಲ್ಪೆರಿ ಅನ್ನ ಒಂಜೇ ಒಂಜಿ ವಿನಂತಿದಾದ ಬಂಡ, ಈ ಕಾರ್ಯಕ್ರಮ ಆಟಿಡೊಂಜಿ ಕೂಟ, ಈ ಕೆಸರದ ಕಂಡದ ಕೂಟ ನೇಕೆ ನಮ್ಮ ತೀಯ ಸಮಾಜದ ಭಾಷೆಡ್ ತೀಯರ ಚೇರ್ಲಿ ವರಿನಾಲ್ ಅಂತ ಬಂದದೀತಾರೆ ಅಣ್ಣ. ಒಟ್ಟು ಕೆಸರದ ಕಂಡ, ಕೆಸರದ ಕೆಸರಡು ವಾ ನಮೂನೆ ನಮ್ಮ ಹಿರಿಯಾಕುಲು ಇತ್ತೇರು, ವಾ ನಮೂನೆ ಬೆನ್ನಿ ಬೇಸಾಯ ಪುರ ಮಲ್ತೊಂದಿತ್ತೇರು, ಕೆಸರದ ಆಧಾರದ ಮಿತ್ತು ಜೀವನ ಪದ್ಧತಿ ನೆಂಚ ನಡಪ ಹೊಂದಿತ್ತೇರು. ಈ ಪೂರ ಸಂಗತಿಲನೆ ನೆನಪು ಮಲ್ಪೆರೆಗೋಸ್ಕರ ಮಲ್ಪುನಂಚಿನ ಈ ಕಾರ್ಯಕ್ರಮ ಅಣ. ವಿಶೇಷವಾದ ನಿಕ್ಲ ಮಾತ್ರ ವಿನಂತಿ ಮಲ್ಪುನು. ಈ ಕಾರ್ಯಕ್ರಮ ಮಲ್ಪುನ ಉದ್ದೇಶ ದುಂಬುದ ಜನರೇಷನ್, ದುಂಬುದ ಪೀಳಿಗೆ ಇಂಚೆತ್ತಿನ ಆ ರೀತಿಡ್ ಇತ್ತದ ಪೀಳಿಗೆಗಳ ಈ ಸಂಗತಿ ಗೊತ್ತಾವಡ ಪನ್ಪುನ ಕಾರಣಕ್ಕೋಸ್ಕರ ನಮ್ಮ ವಿಶೇಷವಾದ ಈ ಕಾರ್ಯಕ್ರಮಲೇನ ಆಯೋಜನೆ ಮಲ್ಪುವ. ಯಾ ವಿಶೇಷವಾದ ಮುಲ್ಪ ಮಸ್ತ್ ಜೋಕುಲುಲ್ಲೇರು. ಯಾ ಮನ್ಪುನಿ ಎಲ್ಲೆಲ್ಲಿಯ ಜೋಕುಲು ಹಿಡ್ದು ಬತ್ತನ, ಎಲ್ಲಿಯ ಪ್ರಾಯದ ಯಂಗ್ಸ್ಟರ್ ನಕ್ಲು, ಯುವಕ ಯುವತಿಯರ್ ನಕ್ಲು ನೇಟ್ ಬಾರಿ ಮಲ್ಲ ಕಾರ್ಯಕ್ರಮ, ಬಾರಿ ಮಲ್ಲ ಪ್ರಮಾಣಡ್ ಕಾರ್ಯಕ್ರಮದ ಭಾಗವಹಿಸಿನಾಗ ಮಾತ್ರ ಈ ಒಂಜಿ ಕಾರ್ಯಕ್ರಮದ ಅರ್ಥಪೂರ್ಣವಾದ ಆಪುನು ಒಂದು ಪನಿಯರೆ ಅನಿಚ್ಛಿಸುವೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಉಪಾಧ್ಯಕ್ಷರು ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಉಪ್ಪಳ ಶ್ರೀ ಭದ್ರಕಾಳಿ ಕ್ಷೇತ್ರದ ರಾಮಚಂದ್ರ ಮಾಂದ್ರಿಕಣ್, ಕೋಟೆಕಾರ ಪಟ್ಟಣ ಪಂಚಾಯತ್ ಅಧ್ಯಕ್ಷರು ಶ್ರೀಮತಿ ದಿವ್ಯಾ ಸತೀಶ್ ಶೆಟ್ಟಿ, ಉಳ್ಳಾಲ ವಲಯ ಭಾರತೀಯ ತಿಯಾ ಸಮಾಜ ಸೇವಾ ಸಂಘದ ಅಧ್ಯಕ್ಷರು ಜಯಂತ್ ಕೊಂಡಾಣ, ಮಾಡೂರು ಪಾಡಾಂಗರ ಶ್ರೀ ಭಗವತಿ ಕ್ಷೇತ್ರದ ಅಧ್ಯಕ್ಷರು ಸಂತೋಷ್ ಮಾಡೂರು, ಕಾಸರಗೋಡು ಜಿಲ್ಲಾ ಬಿಜೆಪಿ ಅಧ್ಯಕ್ಷರು ಅಶ್ವಿನಿ, ಕನಿಲ ಶ್ರೀ ಭಗವತಿ ಕ್ಷೇತ್ರದ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರು ಪದ್ಮನಾಭ ಕಡಪರ ಮಂಜೇಶ್ವರ, ಸೋಮೇಶ್ವರ ಶ್ರೀ ಸೋಮನಾಥ ಕ್ಷೇತ್ರದ ಅಧ್ಯಕ್ಷರು ಬಿ ರವೀಂದ್ರನಾಥ ರೈ, ಉದ್ಯಮಿ ಉಮೇಶ್ ಬೆಂಜನಪದವು, ಶ್ರೀ ಚೀರುಂಬ ಭಗವತಿ ಕ್ಷೇತ್ರದ ಉಪಾಧ್ಯಕ್ಷರು ದಿನೇಶ್ ಕುಂಪಲ, ಸಸಿಹಿತ್ಲು ಭಗವತಿ ಕ್ಷೇತ್ರದ ತಿಯಾ ಸಂಘದ ಅಧ್ಯಕ್ಷರು ರಾಜೇಂದ್ರ ಎಕ್ಕರ್, ನೀಲಿಪಾಲ್ ಗುತ್ತು ಮನೆತನದ ಭಾಸ್ಕರ್ ಶೆಟ್ಟಿ, ತಿಮ್ಮಪ್ಪ ಶೆಟ್ಟಿ, ಐತಪ್ಪ ಶೆಟ್ಟಿ, ನಾಗೇಶ ಶೆಟ್ಟಿ, ಉದ್ಯಮಿ ಪ್ರಕಾಶ್ ಮಣಿ, ಕೃಪಾಲಿ ಸುರೇಶ್ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮಡು ಮಲ್ಲ ಬಿನ್ನೆರಾದ ಪಾಲು ಪಡೆದಿತ್ತೇರು. ಉಳ್ಳಾಲ ಶ್ರೀ ಚಿರುಂಬ ಭಗವತಿ ಕ್ಷೇತ್ರದ ಆಡಳಿತ ಮೊಕ್ತೇಸರರು, ದಕ್ಷಿಣ ಕನ್ನಡ ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರು ಸುರೇಶ್ ಭಟ್, ಉಳ್ಳಾಲ ಶ್ರೀ ಚಿರುಂಬ ಭಗವತಿ ತಿಯಾ ಸಮಾಜ ಸೇವಾ ಸಂಘದ ಅಧ್ಯಕ್ಷರು ಚಿದಾನಂದ ಗುರಿಕಾರ ನಂದ್ಯ ಬೊಕ ಪದಾಧಿಕಾರಿಗಳು ಕಾರ್ಯಕ್ರಮದ ಮುತಾಲಿಕೆಡಿತ್ತೇರು. ಸುಕೇಶ್ ಮಂಜನಾಡಿ ಸಭೆ ಎದ್ಕೊಂಡರು. ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಸಭೆ ಸುಧಾರಿಕೆ ಮಲ್ತೇರು. ಸುಧೀರ್ ತಲಪಾಡಿ ಸೊಲ್ಮೆ ಸಂದಾಯರು. ಉದಿಪನ ಲೇಸಿರ್ದು ಬೊಕ್ಕ ಕಾಂಡಿರ್ದು ರಾತ್ರಿ ಮುಟ್ಟ ನಿರಂತರವಾದ ಕೆಸರು ಕಂಡಡು ಬಗೆ ಬಗೆತ ಪಂತ ಗೊಬ್ಬಲು ನಡತನು. ಇದು